ಕೀರೆಗೆ ರೆಸ್ಕ್ಯೂ ಮಾಡ್ಕೊಂಡು ರಕ್ಷಣೆ ಮಾಡ್ಕೊಂಡಾಗ ಪೋಡಿಗೆ ಅಬ್ಜಿದ ಬಡ ಎಡ್ಡೆಂತಿನ ಹುಚ್ಚು ಅವಿನ ಮುಟ್ಟೊಂದುಲ್ಲ ಅವು ಪೋಂದುಂಡು ಅವಿನ ನಮ್ಮ ಮುಟ್ಟೊಂದುಲ್ಲ ಪಂಪಿನ ಸಂದರ್ಭ ಮಾತೆಲ್ಲ ಪತ್ತಾರೆ ಆಪುಜಿ ಎಂಕ್ ನಿಜವಾದ ಹೆಂಗ್ ಗೊತ್ತುಜ್ಜಿ ಅವು ನಮ್ಮ ಶಾಂಪು ಮಾಡುಡು ಬೊಕ್ಕ ನೀರು ಬಾರ್ದು ಮಲ್ಪೋಡು ಬೊಕ್ಕ ಬಾಕ್ಸ್ ಡೀಸೆಲ್ ಪಾಟ್ನಾಗ ಶಾಂಪುಡು ಪೋಪುಡು ಬಂದ ವಿಚಾರ ಗೊತ್ತಿತ್ತು ದೇವರ ಕಾಪರ್ ಬಂದು ನಂಬಿಕೊಂಡು ಆಚೆ ಎಡ್ಡೆ ಮನಸ್ಸಿನ ಅವ್ರ ಪ್ರಾಮಾಣಿಕವಾದ ಬೇಲೆ ಬಂತಾರೆ. ಯತೀಶ್ ಸರ್ ತಮ್ಮಲ್ಲೇ ಕೇಳಬೇಕಾಗುತ್ತೆ, ಫಸ್ಟ್ ರಿಯಾಕ್ಷನ್ ಈಗ ಆ ನಾಗರ ಹಾವು ಹೇಗಿದೆ ಸರ್, ಜೊತೆಗೆ ಅಲ್ಲಿ ಆಗಿರುವಂತಹ ಘಟನೆ ಏನು ಸರ್? ದಾದ ಪನ್ನಗ ಬಲ್ಲ ಸರ್ ಒಂಜಿ 3 ಗಂಟೆದ ಪುರ್ತಗು ಅಕಲ್ನ ಲೈಟ್ ದಾಕಲ್ನ ಫೋನ್ ಬರ್ತನು ಯಾನಂಚ ಆಡೆ ಪೋಯ పోదన్నగ అవులు తూర్నాగానే డీజిల్ ఉంది అది పోతుండు ఐకు అమలు అడుగుతున్నావు అంచ యాన్ పత్య అవిన కంతది ఫస్ట్ బాల్జిడు నీరు దింజాదు ఐకు దింజాదు నేను ముర్కా దియ అంతే పోండు ఐ బొక్క ಅವು ದಾದ ಮಲ್ತಂತ ಬಂದಾಗ ಜೀಡೆ ಉಂಡತೆ ಜೀಡೆ ದೇರ್ತದ ಅಡೇಗೆ ತಿರ್ತು ಪಾಡಂತನು ಅವು ಪನ್ನಗ ಆಯ್ತು ಉಲಾಯಿಲ ಡೀಸೆಲ್ పోతును ಅಂಚೆ ಬೊಕ್ಕ ದಾದ ಮಲ್ತೆ ಬಾಯಿನ ಆ ಮಲ್ತದ್ದು ಐತಲ್ಲ ನೀರಿನ ಜಾದು ಕಕ್ಕಯ್ಯ ಐಟ್ ಡೀಸೆಲ್ ಬಂತೆ ಪೋಂಡು ಐ ಬೊಕ್ಕ ದಾದ ಮಲ್ತೆ ಕ್ಲೀನಿಂಗ್ ಶಾಂಪು ಪೂರ ಪಾಡ್ದು ಲಾಯ್ಕ್ ಮಲ್ತ ದೇಕದ್ದು ಐ ಬೊಕ್ಕ ನೀರು ಪಾಡ್ದು ಕೂಡ ದೇಕದ್ದು ಐ ಬೊಕ್ಕ ಒಚ್ಚಿದ್ದು ಒಂಜಿ ಬಾಕ್ಸ್ ಪಾಡಿ ಬಾಕ್ಸ್ ಪಾಡಿಂದ ಪನ್ನ ನಮ್ಮ ಡೈರೆಕ್ಟ್ ನಮ್ಮ ಕೊನೆ ಬಿಟ್ರೆ ಆಪುಜಿ ಬಿಡ್ದು ಅಲ್ಲ ಅವಳು ನಮ್ಮ ಕೊನೆ ನಾವು ಸೈತಂದ ಮಿನಿ ಐಕಿ ಅನ್ನದಾದ ಮಲ್ತೆ ಬಾಕ್ಸ್ ಪಾಡ್ದು ಒಂಜಿ ಕುಂಟು ಪೂರ ಪಾಡ್ದು ಅವಳಿ ದೀದ್ ಬತ್ತೆ ಪಂಡೆ ಒಂಜಿ 11 ಗಂಟೆದ ಪೊರ್ತುಗು ಒಂದು ಸಮ ಆನಂದಂಡ ಸ್ವಿಂಪರೆ ಶುರುವಾಪುಡು ಒಂಡೆ ಅಂಚೆನೆ ಅವು 1.5 ಗಂಟೆಗೆ ಶುರುವಾತನಿಗೆ ಸ್ವಿಂಪರೆ ಅವು ಸರಿಯಾಡು 1.5 ಗಂಟೆಗೆ ವಾಟ್ ಟೈಮ್ ಇಡ ಮತ್ತೆ 3 ಗಂಟೆದ ಟೈಮ್ ಇಡ ಮೂಜರ ಗಂಟೆ ಪೊರ್ತು ಹೋಗ್ತೀನಿ ಓಕೆ ಅಂಚೆ ಬೊಕ್ಕ ಲಾಸ್ಟ್ಗೆ ಅವು ಸ್ವಿಂಪರೆ ಶುರುವಾಡತಿ ಸ್ವಿಂಪರೆ ಶುರುವಾನಾಗ ಅವು ಅಂತ ಹುಷಾರಾನಂದು ಲೆಕ್ಕ ಅಂಚೆ ಇಂಬೆ ದಾದ ಮಲ್ತಿ ಇಂಬೆ ಅವಿನ ಕೂಡ ಕಂತದ್ದು ಓಡ್ದು ಅಕಲ್ನ ದಾದ ಬನ್ನ ಅಕಲ್ನ ಉರುಡು ಇನ್ನ ಕ್ರಮ ಬನ್ನಾಗ ಅಕುಲು ಒಂಜಿ ಹಾವುಗು ಪೆಟ್ಟ ಆನಂದಂಡ ಅವಿನಿಗೆ ದೀಪುಜರ ಕೆರ್ಪಿನಿಗೆ ಕೆರ್ಪಿನೇ ಕ್ರಮ ಹಾಕಲ್ಲ ಮೂಲು ಗದಂಡು ಮೂಲು ಅವಿನ ಏನು ಬಚಾವ್ ಮಲ್ತೆ ಕೊನ ಬಾಕ್ಸ್ ಪಾಡ್ದು ದೀದ್ ಬರ್ತೈತಿ ಅವು ಸ್ವಿಂಪರ್ ಶುರುವಾನ ಬ್ಯಾಗ್ ಪೊಡಿಗೆ ಶುರುವಾನ ಬೇ ಅದಾಗನೇ ದಾದ ಮಲ್ತಿ ಬೇ ಆವಿನ ದ್ವೇಷ 12 ವರ್ಷ ಪಂಪಿನ ಒಂದೇನು ಮಲ್ತಿ ಐಕ್ ದಾದ ಮಲ್ತಿ ಒಂದೇನು ಕೆರ್ಜಿಟ್ ನನ್ನ ಏನಾದ್ರು ಬುಡುಪೂಜಿ ಬಂಡೆ ಕೂಡಗೆ ಅವೇ ಬಾಕ್ಸ್ 19 ಡೀಸೆಲ್ ಪಾಡೋದಿಲ್ಲ ಅಯ್ಯೋ ಕೂಡ ತೂಕರ್ರೆ ಫಸ್ಟ್ ಡೀಸೆಲ್ ಪಾಡಿನ ಫಸ್ಟ್ ಡೀಸೆಲ್ ಪಾಡ್ನಿ ಅಂದು ತೇತದಿ ಅವು ಒಂಜಿ 20 ಫೀಟ್ ಉದ್ದಗು ಅವು ಇಂಚೆ ಬಲಿಪುಡತಿ ಬೇ ಈತ ದೂರೋಡು 10 ಫೀಟ್ ದೂರೋಡು ಅಂತಂದು ಐಕ್ ತೇತಿದ್ವಿ ಇಡೀ ಅಲ್ಪ 10 ಫೀಟ್ ಜಾಗ ಉಂಡತಿ ಆತ 20 ಫೀಟ್ ಉದ್ದಗು 10 ಫೀಟ್ ಅಗೆಲುಡು ಫುಲ್ ಇಂಟರ್ಲಾಕ್ ಪೂರ ಬಂದ ಚಂಡಿ ಅನ್ಬೋತು ಈ ಡೀಸೆಲ್ ಡೇ ಆತ ತೇತದೆ ಅಂಚೆ ಎಂತಾದ ಮತ್ತೆ ಆಯ್ಕೆ ಪೋಡಿಗೆ ಶುರುವಾಂಡು ಒಂದು ಸ್ವಿಂಪರ್ ಶುರುವಾನತಿ ಕೆರುಡು ಆಯ್ ಪಂಡಿ ನಾನು ಫಸ್ಟ್ ಪೋತಿ ಕೇನೆ ದಾಗ ಮಾರ ಮಲ್ದಿ ಇಲ್ಲ ದನ್ಯವರೇ ನಮ್ಮ ಊರಲ್ಲಿ ನಾವು ಕೊಂದೆ ಹಾಕುದು ಬ್ಯಾಗ್ ಇತ್ತೆ ಅವು ಸ್ವಿಂಪರ್ ಶುರುವಾನತಿ ಒಂದು ಹುಷಾರ್ ಅಂದಿನ್ನಿ ಆಯ್ ಹಿಡ್ದುಂಬೇದಾದ ಮತ್ತೆ ಆಯ್ಕೆ ಗಮಟೆ ಪೂರ ಪಾರ್ ಬಂದ್ ಮಲ್ತಿದ್ದೆ ದಮ್ ಗಡ್ ಸೈ ಅಡಂದು ಬಾಕ್ಸ್ ಅಂದ ದಮ್ ಕಟ್ಟು ಜಾಗ ದಾಲ್ ಹಾಪುಜ ದಾಲ್ ಹಾಪುಜ ಆಯ್ಕೆ ಚೂರು ಗಾಳಿ ಪೋಂಡಲ್ಲ ಯಾವಡು ಇತ್ತೆ ಪಂಪಿನ ಒಂಜಿ ಹುತ್ತಡು ಒಂಜಿ ಉಚ್ಚು ಉತ್ತಂಡ ಐಕು ಎತೋ ದೂರದ್ದು ಅವು ಉಚ್ಚು ಉಲಾಯ್ಪುಣು ಹುತ್ತಡೆ ಉಪ್ಪುಜಿ ಅವು ಅಪಾಯದ ಪೊರ್ತಗಾನ ಮಾತ್ರ ಹುತ್ತ ಬರ್ಪುಣು ಇಜಿಂದಂಡ ಅವು ಒಲ ನಂಜಿ ಗುಹೆ ಮಾಟೆ ಪುಣತಿ ಆ ಮಾಟೆಡೆ ಪುಣು ಅವು ಗಾಳಿ ಉಂಡೆ ಅಂಚೆ ಗಾಳಿ ಒಂಚೂರು ಯಾವನು ಮೇದಾದ ಮಲ್ತಿ ಇಂಬೆ ಅವೇನು ಒಂದು ಸ್ವಿಂಪರ್ ಶುರುವಾಡ್ ಬಂತದ್ದು ಮ್ಯಾಗ ಪೋಡಿಗೆ ಶುರುವಾಡು ಪೋಡಿಗೆ ಬನ್ನ ಒಂದಂ ಪೋಡಿಗೆ ಶುರುವಾಡು ಪೋಡಿಗೆ ಅದಾಯ ನನ್ನ ಕೆರ್ಕಂದೆ ಬಂದು ಪತ್ತಂಬತ್ತೆ ಅದಾಗ ಬೇತ ಕುಲ್ಪುರ ಬಂಡೇರಿಗೆ 6 ಪಂದು ಬೋತಿರ್ತಾ ಮುಟ್ಟರ ಬಲ್ಲಿ ಬಂದು ಉಪ್ಪಾಡು ದೀಲಾಡೆಗೆ ಆಯ್ ಪಂಡೆಗೆ ಇಜ್ಜಿ ಎಂಕ್ ಪೋಡಿಗೆ ಹಾಪುಂಡು ಎಂಕ್ ಒಂಜಾನಿಕುಲು ಅಲ್ಲ ರೂಮ್ ಪಾರ್ದು ಬಂದ್ ಮಲ್ದಿಲ್ಲ ಇಜ್ಜಿಂದ ನಾವು ದೀಪುಜಿ ಎಂಕಲೇನು ಕೆರ್ಪುಂಡೆ ನಾನು ಅಂಚ ಪುಲ್ಲೆ ಮುಟ್ಟ ದೀದ್ ಬೊಕ್ಕ ಕಾಂಡೆ ಅನ್ನು ಪೋದು ಒಂದು 2.5 ಗಂಟೆ ಪೊರ್ತು ಪೋಯ ಹೋದಾಗ ಸಮ ಹುಷಾರು ಕಂತದ ನಮ್ಮ ಕಟೀಲ್ ನಾಗ ಸನ್ನಿಧಿ ಕಂತ ಬಿಡಿಯ ಹುಷಾರಾತನ್ ಓಕೆ ಇತೆ ಆ ನೆಕ್ಸ್ಟ್ ಟೈಮ್ ಕೂಡ ಡೀಸೆಲ್ ಪಾಡ್ನಿ ಪೊತ್ತಾರೆ ಬೋಡದೆ ಪೊತ್ತಾರೆ ಇನ್ನು ನಾಶನೆ ಮಲ್ಪ ಗಂದು ಹಾಗೆ ನಾನು ಪೊಡಿಯಾಂಡು ಅವು ಬುಸ್ಕುಟ್ಟು ಬುಸ್ಕುಟ್ಟುಂಡತೆ ಒಂದು ನನ್ನ ದೀಪೂಜೆ ನಾನು ಮಾಡಿದ್ದು ಓಕೆ ಐದು ಬಗ್ಗೆ 7 ಗಂಟೆದ ಪುರ್ತಕ ಪಿರಾ ಡೀಸೆಲ್ ಪಾಡ್ದು ಪೊತ್ತಾರೆ ಶುರು ಮಾಡ್ತೀನಿ ಅವನಿ 10 ಗಂಟೆದ ಪುರ್ತು 10 ಗಂಟೆದ ಪುರ್ತಕ್ಕೆ ಓಕೆ ಓಕೆ ಅದನ್ನ ಮಾತ್ರ ಮಾತೆಲ್ಲ ಉಂತ ಇರು ಪುರ ಅಂಚದಾಯ ಅಜ್ಜ ಬುಡಿಯೇ
ಇಜಿಂದಂಡ ಕೇರ್ಪೇನಿ ಯಾರ ತೂಪು ಜಿಂದಂಡ ಕೇರ್ಪೇ ಓಕೆ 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 ಗಾಯ ಆತಂಡು ಗಾಯ ಆಂಡ ಬದುಕದು ಒರಿಂಡು ಪನ್ನಗ ನಾನು ಬುಡ್ಪುಜಿ ಬುಡ್ಪುಜಿನ ವಿಚಾರ ಅಕ್ಲೆಗ್ಲ ಗೊತ್ತುಂಡು ಹಾವಿನ ದ್ವೇಷ 12 ವರ್ಷ ఆయన పంతే ఓపెన్ పంతే పంతే ఐకు బోడది ఆను బుడ్పుజి సరే యా కెరియర్ ద అయిపోయేగే ಆಯ ಪನ್ನ ಯಾನ್ಲ ಪಂಡೆ ನಿಕ್ಕು ಎರಡಂಡಲ ಒಂಜಿ ಪಂತಲೆತ್ತ ಮಾರೆ ನಾಗರ ಅವ ಬೈದನ್ ಪಂತಲೆತ್ತ ಈ ಪೊಕ್ಕಡೆ ದಾಗ ಉಪದ್ರವನ್ ಪರೆ ಪೋಯಿನ್ ವೆಂಡು ಇಲ್ಲದನೇರ ನಮ್ಮ ಊರಲ್ಲಿ ನಾವು ಕೊಲ್ಲುದೇ ನಾವು ಆ ಊರಲ್ಲಿ ಆ ಊರು ಕೇರ್ಪೇರ್ ಬಂದು ನಮ್ಮ ಈ ಊರು ಬತ್ತಂದ ನಮ್ಮ ಬುಡ್ಪನೆ ಅಂದತೆ ನಿಜ ನಿಜ ಅಂದ ಓಕೆ ಓಕೆ ಒಂದ್ಸಲ ಅವ್ರು ರೆಸ್ಕ್ಯೂ ಮಾಡಿರುವಂತ ಒಂದು ವಿಡಿಯೋವನ್ನ ಹಾಕಿ ರೆಸ್ಕ್ಯೂ ಮಾಡಿರುವಂತ ವಿಡಿಯೋ ಓಕೆ ಇದು ತಾವು ಗಮನಿಸಿರಬಹುದು ಎಸ್ ಯತೀಶ್ ಅವರು ನಾಗರ ಹಾವನ್ನ ರೆಸ್ಕ್ಯೂ ಒಂದು ಫಸ್ಟ್ ಇದೆ ಅಂದ ಅವನು ಮನವನಿ ಕಾಂಡೆ ಆ ಒಂದು ಹುಷಾರಾಯಿ ಬೊಕ್ಕದತೆ ಅಂದ ಹುಷಾರಾಯಿ ಬೊಕ್ಕದ ಇದು ನಮ್ಮ ಕಠಿಣ ಅಲ್ಪದ ಕುದುರೆ ಪೂರ್ಣತೆ ಅಲ್ಲಿ ಪೂರ್ಣತೆ ಹುಷಾರಾತನು ಓಕೆ ಒಂದು ಫಸ್ಟ್ ಇರು ರೆಸ್ಕ್ಯೂ ಮಲ್ಪನ ಟೈಮ್ ರಕ್ಷಣೆ ಮಾಡ್ಕೊಂಡು ಡೀಸೆಲ್ ಪಾಡ್ದೆ ಈರವಿನ ಶಾಂಪೂಡ್ ಪಾಡ್ದು ಐದು ಬವೆ ಬಕೆಟ್ಗೆ ಅದು ಮುರ್ಕದಿರುತ್ತೆ ಮಂಡೆಲ್ಲ ಬೀಲ್ಲ ಕೈಟ್ ಬತ್ತಂದು ಬೊಕ್ಕದ ಇಡೀ ಬಾಡಿನ ನೀರು ಮುರ್ಕದಿರುತ್ತೆ ಮಂಡೆಲ್ಲ ಬೀಲ ಕೈಟ್ ಒಂಚೂರು ಪನ್ನಗ ಉರಿ ಪುಣತೆ ನೀರು ಊರಿ ಬಿಟ್ಟಿಗೆ ಒಂಚೂರು ಕಮ್ಮಿ ಆಡ ಮಾಡಿದ್ರು ಅದನ್ನ ವಿಜುವಲ್ ಹಾಕಿ ಎಸ್ ಎಸ್ ರೆಸ್ಕ್ಯೂ ಮಾಡಿದಂತ ವಿಡಿಯೋ ವಿಜುವಲ್ ಹಾಕಿ ಎಸ್ ಓಕೆ ನೆಟ್ಟಿ ಇರು ಶಾಂಪು ಬಾರ್ದು ವಾಶ್ ಮಾಡ್ಕೊರತ್ತೆ ಅಂದಂದು ಹೌದಾಗಿ ಸರ್ ಅವು ದಾದ ಬನ್ನಗೆ ಎಂಕ ಅವು ನಿಜವಾದ ಎಂಕ ಅವು ಅನುಭವ ಇಜ್ಜಿ ಅಂಡ ಎಂಕ ದಾದ ಬನ್ನಗ ಅವು ಒಂತ ತಂಪುದ ವಸ್ತತೆ ಐಕ್ ಬೋಡದು ಅವಿನ ಪಾಡಿ ಈಜಿನ ಬೊಕ್ಕ ಸೋಪ್ ಒಂದು ನಮ್ಮ ಏನಂದ್ರೆ ಸರ್ಪುದ ನೀರು ಪೂರ ಪಾಡ್ರೆ ಆಪಿ ಸೋಪ್ದ ಪೂರ ಅವು ಬೊಕ್ಕಲ ಉರಿ ಹಾಪುನು ಒಂದು ಪಾಡಿ ಬೆಟ್ಟಿಗೆ ಪನ್ನ ಡೀಸೆಲ್ ದ ಫಸೆ ಪೂರ ಮೀತಿತ್ತಿನ ಐಟ್ ಪೂರ ಪೋಪುಡು ಐಟ್ ಪೊಡಸು ಪೂರ ಪುಣದೆ ಆಯ್ತು ಇದೆತ್ತ ಪೂರ ಪೋಪುಡು ಓಕೆ ಆ ಕಾರಣಾಗಿ ಇದು ಶಾಂಪು ಪಾಡ್ ಬರುತ್ತೆ ಅಂದ ಓಕೆ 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 ನೆಕ್ಸ್ಟ್ ರೆಸ್ಕ್ಯೂ ಮಾಡಿ ಅಲ್ಲಿ ಬಿಟ್ಟಂತಹ ವಿಡಿಯೋ ಓಕೆ ಅವು ಎಂಚೆ ಎಲ್ಲಿಯೇ ಉಚ್ಚೆ ಒಂಜಿ ಒಂಜರ 2 ಫೀಟ್ ದಾತತ್ತನು ಆತತ್ ಓಕೆ ಓಕೆ ಎಸ್ ಅಂತೂ ಇಂತೂ ಒಂಜಿ ಜೀವಂತವಾದ ಬಾರಿ ಖುಷಿ ಟುಕೊಂಡು ಆಯ್ತಾ ಪುಣ್ಯ ಸರ್ ಇದೇ ತಿಕ್ಕೊಂಡು ಯಾವಾಗಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಟ್ ಒನ್ಸ್ ಅಗೇನ್ ಎಸ್ ಯತೀಶ್ ಶೆಟ್ರು ಆ ಒಬ್ಬ ಮಾಡಿದಂತಹ ಒಂದು ನೀಚ ಕೃತ್ಯ ನೀಚ ಕೆಲಸ ಜೊತೆಗೆ ಆ ಸಂದರ್ಭ ಬಂದಂತಹ ಯತೀಶ್ ಶೆಟ್ರು ಒಂದು ನಿಜವಾಗ್ಲೂ ಕೂಡ ಪುಣ್ಯದ ಕೆಲಸವನ್ನ ಮಾಡಿದ್ದಾರೆ ಒನ್ಸ್ ಅಗೇನ್ ಹ್ಯಾಟ್ಸ್ ಆಫ್ ಸರ್ ನೋ ಡೌಟ್ ಆ ಒಂದು ವಿಚಾರಗಳಲ್ಲಿ ಕೀರೆಗೆ ರೆಸ್ಕ್ಯೂ ಮಾಡಿ ರಕ್ಷಣೆ ಮಾಡ್ಕೊಂಡಾಗ ಪೋಡಿಗೆ ಜೊತೆ ಬಡ ಎಡ್ಡೆಂತಿನ ಹುಚ್ಚು ಅವಿನ ಮುಟ್ಟೊಂದುಲ್ಲ ಅವು ಪೋಂದುಂಡು ಅವಿನ ನಮ್ಮ ಮುಟ್ಟೊಂದುಲ್ಲ ಬಂದ ಸಂದರ್ಭ ಹಿರೇಗೆ ಅವು ದಾದ ಗೊತ್ತ ಒಂದು ಪ್ರಕೃತಿದತ್ತವಾದ ಆಪಿನಿ ಒಂದು ದೇವರೇ ಒರಿಯನ್ನು ಸೆಲೆಕ್ಟ್ ಮಲ್ಪುನು ಓಕೆ ಮಾತ್ರ ಪತ್ತರ ಆಪುಜಿ ಏನ್ ದಾದ ಒಂಜಿ ಧೈರ್ಯ ಒಡಿಯನ್ನು ಕಡುಪುಡ್ದಿರು ಪೋ ಇಂಚ ಪತ್ತಲ ಇಂಚ ಮಲ್ಪುಲ ಅನ್ಬ ಇತ ಮರಣಿದ ಇನ್ಸಿಡೆಂಟ್ ಲಂಚನೆ ಎಂಕ ನಿಜವಾದ ಹೆಂಗ್ ಗೊತ್ತಿಜ್ಜಿ ಅವು ನಮ್ಮ ಶಾಂಪು ಮಾಡುಡು ಬೊಕ್ಕ ನೀರು ಬಾರ್ದು ಮಲ್ಪೋಡು ಬೊಕ್ಕ ಬಾಕ್ಸ್ ಬಾಡ್ ಅವು ದಾದನ ಬಂದಾಗ ಪ್ರಕೃತಿದತ್ತವಾದ ದೇವರೇ ಲಂಕ್ ಆ ಒಂದು ಪ್ರೇರೇಪಣೆ ಕೊಡ್ತೀನಿ ಅಂಚೆ ಎನ್ನ ಕೆಲಸನೇ ಅನ್ನು ಮಲ್ತದೆ ದೇವರಿ ಇಂಚ ಕೊಡ್ತೀರ ಆ ಮನಸ್ಸಡೆ ಅನ್ನು ಮಲ್ತ ಪೋತೆ ದಾದನ ನಾಗದೇವರನ್ನು ನಿಜ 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 ಪ್ರಾಮಾಣಿಕವಾಗಿ ಅಂಚಿನ ಪಾತ್ರ ಒಂದು ದಯಪಡಾಗ ಗೊತ್ತು ಜಿಂಕ್ ಶಾಂಪು ಮಾಡೋಲಿ ಆತು ಎಂಚಿನ ಮನ್ಪೋಲಿ ಅಂಡ ಡೀಸೆಲ್ ಪಾಟ್ನಾಗ ಶಾಂಪುಡು ಪೋಪುಡು ಬಂಚಿನ ವಿಚಾರ ಗೊತ್ತಿತ್ತಂಡು ಅಂಡ್ ದೇವರ ಮಿತ್ತ ನಂಬಿಕೆ ಉಂಡು ಅಂಚೊಪ್ಪನಾಗ ದೇವರ ಕಾಪರ್ ಬಂದು ನಂಬಿಕೆ ಉಂಡು ಅಂಚೆ ಎಡ್ಡೆ ಮನಸ್ಸಿಡ ಆರು ಪ್ರಾಮಾಣಿಕವಾದ ಬೇಲೆ ಅಂತಾರೆ ಅವು ನಿಜವಾದ ಸಕ್ಸಸ್ ಅಂಡ್ ದಯಪನಾಗ ಎಡ್ಡೆ ಮನಸ್ಸಿಂದ ಎಡ್ಡೆ ಬೇಲೆ ಮಾತ್ರ ದೇವರ ಕೈ ಬಿಡ್ಬಿಟ್ಟು ಬಂದಕ್ಕೆ ಯತೀಶ್ ಶೆಟ್ರು ಅತ್ಯಂತ ಪ್ರಾಮಾಣಿಕವಾಗಿ ಅಂಚಿನ ಪಾತ್ರ ನೋ ಡೌಟ್ ಆ ಒಂದು ವಿಚಾರ ದಯಪನಾಗ ಗೊತ್ತಿತ್ತು ಬಟ್ ಸ್ಟಿಲ್ ಎನ್ನ ಮೈಂಡ್ ಹಿಡಿತೀನಿ ಅವು ಓರಿಯೋಡು ಅವು ಬದುಕೋಡು ಬಂದ ವಿಚಾರ ಅಂಚೊಪ್ಪನಾಗ ದೇವರಾಯ್ಕ ದಾರಿ ತೋಜಾದೇರು ಅವೇ ಆಯ್ತ ವಿಚಾರಡು ನೀಚ ಕೃತ್ಯ ಮಲ್ತಿನ ಕುಲ್ ಇತ್ತೆ ಓಲ್ಲೆ ಆಸ್ಪತ್ರೆ